ರೂಪೇಶನ ಇರ್ನಮಿತ್ತು ದಾದನ ಕುಡ್ಲದಕ್ಕೆ ಒಂಚೂರು ಬೇಜಾರುಂಡಿ ಈರು ಎಲ್ಲಂಜಿ ನವಂಬರ್ 14th ದಾನಿ ಫಿಲ್ಮ್ ರಿಲೀಸ್ ಮಂತಂದುಳ್ಳರಿಗೆ ದಾದನ ಪರ್ಟಿಕ್ಯುಲರ್ ರೀಸನ್ ಉಂಡ ಸೀಕ್ರೆಟ್ ನಮ್ಮ ರಿಲೀಸ್ ಅಲ್ಲ ಓಕೆ ಆತ ಸೆಟಪ್ ತುನಾಗ ನವಂಬರ್ 14 ವಾಸ್ ದ ಆಪ್ಟ್ ಡೇಟ್ ಬೊಕ್ಕೊಂಜಿ ಮಕ್ಕಳ ದಿನ ಕುಡ್ಲಡ್ ಮಸ್ತ್ ಚೇಂಜಸ್ ಕೊನಪ್ಪ ಅಂದಿರು ಟ್ರೈಲರ್ ಎಂಡ್ ಕೊಡ್ತಾರೆ ದಾದ ಚೇಂಜಸ್ ನಮ್ಮ ಇಂಡಸ್ಟ್ರಿನ ಯಾನು ದಾದನ ಚೇಂಜ್ ಮಲ್ಪ ಅದನ್ನ ಯಾನು ಬದಲಾವಣೆ ಅಲ್ಪ ಯಾನು ಹೊಸ ಅರೆ ಆತ್ಮಲ ಜನತೆ Change is coming very very soon. ಏರ್ ಸಿನಿಮಾ ಅಂತನಾಗಲ್ಲ ಕಾಂಟ್ರವರ್ಸಿ ಅವನು ಸಿನಿಮಾ ಬರೇ ಪೂಜೆ ಓಕೆ ಈ ಸಲ ನಮ್ಮ ಇಟ್ ಇಸ್ ನಾಟ್ ಎ ಕಾಮಿಡಿ ಎಂಟರ್ಟೈನರ್ ಅವೇ ಅನ್ಪರೋದು ಎಲ್ಲ ತುನಾಗ ಬಂತೇರೆ ಸಿನಿಮಾನೇ ತೋಜಾದ ಇರತ್ತ ಬಟ್ ಅಕ್ಕಲ್ ಟ್ರೇಲರ್ ಒಂದು ಪುನಃ ಕತೆ ಬೇತೆ ಇದೇ ಎಡ್ಡ ಕಾಮಿಡಿ ಅಂಚು ಸಿನಿಮಾ ಒಂಚೂರು ಸೀರಿಯಸ್ ಇತ್ತರ ಯುವ ಪೀಳಿಗೆ ವಾರಿ ತಿಡುಪೊಡು ಎಂಚೊಪ್ಪಡು ಎಂಚೆತ್ತನ ಮಾತಿರ ನಮ್ಮಂಕೋರ್ ನಿಜ ನಮ್ಮ ನಂಗೆ ಬೋಡ್ತೀನಿ ಜಾಸ್ತಿ ಅಕ್ಲಿಗೆ ಇಂಜಿನ ಬೋಡು ತೆರೆಯೊಂದು ಅವೇನು ನಮ್ಮ ಅಕ್ಲಿ ತೋರಿಸ್ಬೇಡ ಖುಷಿ ಆಪು ಆ MLA ನಮ್ಮ ಮಂಗೇನು ಬಲ್ತಿರುವಪ್ಪ ಹಲೋ ಬಲಚಿ ಒಂಚೂರು ಪಾತಿರ್ರಿತ್ತು ನೀರುಡ ಚೂರನ್ನು ಪಾತಿರ್ದು ಪಿದಳ್ಳಿ ಚೂರು ಮಾಡಿ ಮಾತೃ ಭಾಷೆಡ್ ಎಂಕ್ ಎಂಚ ಆಪುಂಡು ಎಂಕ್ ಆಕ್ಟಿಂಗ್ ಮಾಡ್ತಾರೆ ಪಂಡ ತುಳು ಎಲ್ಲಿ ದಿಂಚಿ ಪಾತಿರೊಂದು ಬೈದಿನ ಲ್ಯಾಂಗ್ವೇಜ್ ಕ್ಯಾರೆಕ್ಟರ್ ಕೇನ್ನಾಗ ಮಸ್ತ್ ಖುಷಿ ಆಣ ಎಂಕ್ ವೆರಿ ಬ್ಯೂಟಿಫುಲ್ ಪೆಟ್ಟು ಒಂಜಿ ಬರಲ್ಲ ಹೊರ ಬರಲ್ಲ ಮರಲ್ಲ ಪೆಟ್ಟು ಬರ್ರೆ ನಾ ಪೆಟ್ಟಿಷ್ಟ ಅದು ಪೆಟ್ಟಿಷ್ಟ ತೀರು ಪೊಲೀಸ್ ಅತ್ತ ಪೊಲೀಸ್ ವಿಚಾರಣೆ ಮಾಡ ಒರಿಜಿನಲ್ ಅತ್ತು ಹೀರೋಯಿನ್ ಕಾಲು ಒಂಜಿ ಸಲ ತೋಜದ ಟ್ರೈಲರ್ ಹೌದಾ ಇಂಚಿನನೇ ಪನು ಮಗ ಎಂಕ್ ಪೊಣ್ಣಂತೂ ಮಸ್ತ್ ಇಷ್ಟ ಆಯಲು ತೆಂಗಿತ್ತ ಪನ್ಲೆ ಯಾನ್ ಹೀರೋಯಿನ್ ಅದು ಮಂತನುಲೆ ಪಂದ್ ಇರೇ ಗೊತ್ತಾನಾಗ ಇರೇ ದಾದ ಎಂಚ ಫೀಲ್ ಆಣ ಸತ್ಯವನ್ಲೆ ರಡ್ಜನ್ ನನಗೆ ವಿನ್ಸತ್ತೆ ತುಯ್ಯರ ಸೇಮ್ ಇತ್ತೊಂದಿತ್ತಾರೆ ಸೊ ಒಂಜಿ ದಿನ ಈರು ಪೋಪಿನಿ ಒಂಜಿ ದಿನ ಆರು ಪೋಪಿನಿ ಅಂಚ ಮಾತಾವಂದಿತ್ತು ಎಂದ ನಿಜ ಪನೋಡಾಣ ಅಂಚ ಮಂತುನ ದಮ್ಮಿ ಜಿಂಗ್ಲಿಗೆ ಮೋಕೆ ದಿಂಜಿ ಬರ್ಸ ಬರ್ಸಿ ವಾತಾವರಣ ನವೆಂಬರ್ 14th ನಿಕುಲ್ ಮತ ಬಟ್ ಪರತ ರೂಪೇಶನಿಗೆ ಜೈ ಓಕೆ ಸೊ ಫೈನಲಿ ನಮ್ಮ ಸೆಟಪ್ ಮಾತ್ರ ತೊಗೊಂಡುಪ್ಪನಾಗ ಒಂಥರ ಡಿಫ್ರೆಂಟ್ ಆದೊಂದು ಸೊ ದಾದ ಡಿಫ್ರೆಂಟ್ ಬಂದೇನೆ ನಿಕ್ಲಿಗೆ ಅಂತ ತೆರಿಪಾವೆ ಸೊ ಉದಯ ನಮ್ಮ ಬೋರ್ಡು ದಾಗಿನ ಬಂಡ ಮಾತಾಡಲ ರಿಕ್ವೆಸ್ಟ್ ಮಾಡ್ದೊಂದು ಪನಿ ತುಳುನಾಡದ ಸ್ಪೆಷಲಿ ನಮ್ಮ ಟಿವಿ ದೊಟ್ಟಿಗೆ ಎನಿ ಜೈ ಟೀಮ್ ಉಂಡು ಸೊ ದಾದ ಸ್ಪೆಷಲ್ ಪಂಡ ಗಿರ್ಗಿಟ್ ಆದಪ್ಪು ಸರ್ಕಸ್ ಆದಪ್ಪು ವಾ ರೇಂಜ್ಗೆ ಹಿಟ್ ಆನಂದ್ ನಿಗಲ ತೂತಾರೆ ಸೊ ಮಾತೆಲ್ಲ ಮಸ್ತ್ ಎಕ್ಸೈಟ್ ಆದ ಕಾತುಪ್ಪನಿ ಜೈ ಮೂವಿ ರಿಲೀಸ್ ಯಾಪ್ ಆವೊಂದು ಸೊ ಸ್ಪೆಷಲಿ ನವಂಬರ್ 14th ಮಕ್ಕಳ ದಿನಾಚರಣೆ ಖಾಲಿ ಜೋಕುಲು ಮಾತ್ರ ಪೋತುಪ್ಪನತ್ತು ಪ್ರತಿ ಊರಿಲ್ಲ ಇಲ್ಲದಕ್ಕಲಬಹುದು ತೂವಡಾಯನಂಚಿನ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮೂವಿ ಸೊ ಜೈ ಸೊ ಮಸ್ತ್ ವೆರೈಟಿ ಉಂಡು ಮಾತೆಲ್ಲ ಕಾತೊಂದು ಉಪ್ಪನಿ ಖಾಲಿ ಕಾಮಿಡಿ ಮಾತ್ರ ಉಪ್ಪನಂಚಿನ ಮೂವೀಸ್ ಬೋರ್ಡು ಬಟ್ ಈ ಜೈ ಮೂವಿಡ್ ಯಾನಂತೂ ಮಸ್ತ್ ವೆಯ್ಟ್ ಮಾಡ್ತೊಂದಲ್ಲ ಮಸ್ತ್ ವೆಯ್ಟ್ ಮಾಡ್ತೊಂದಲ್ಲ ಫಾರ್ ದ ರೀಸನ್ ರೂಪೇಶನ ಮೂವಿ ಆ್ಯಂಡ್ ಪ್ಲಸ್ ಈ ಮೂವಿ ಉಪ್ಪನಂಚಿನ ವೆರೈಟಿ ಜೈ ಮೂವಿದ ಪಾತ್ರಕತೆ ಮಲ್ಪಗ ಸೊ ಟೀಮ್ ದಕ್ಕಲ್ ನಮ್ಮೊಟ್ಟಿಗೂ ಉಲ್ಲೇರು ಸೊ ಅಕಲ್ನ ರಿವ್ಯೂ ಕೇನಗ ಅಕಲ್ನ ಎಕ್ಸ್ಪೀರಿಯನ್ಸ್ ಕೇನಗ ಸೊ ಏತ ಮಾತ ಮಕ್ಕರಾಂಡ್ ಟೀಮ್ ಪ್ರತಿ ಒಂಜಿಲ್ನ ತೂಕ ಸೊ ಪ್ರತಿ ಒಂಜಿಲ್ನ ಪಿನ್ ಟು ಪಿನ್ ಆದ ಯಾನಿಕ್ಲೆ ತೆರಿಪಾವೆ ಬಟ್ ಡೋಂಟ್ ಮಿಸ್ ಇಟ್ ದಿಸ್ ಇಸ್ ದ ಒನ್ ಆಫ್ ದ ಬ್ಯೂಟಿಫುಲ್ ಶೋ ಆವಡ್ ಬಂದು ನಮಗೆ ಕೊಂಡು ರಾಗದ ಬಂಡ ಗಿರ್ಗಿಟ್ ಆಂಡ್ ಅವಿಡ್ದ ಪಕ್ಕ ಸರ್ಕಸ್ ಆಂಡ್ ಗಿರ್ಗಿಟ್ಲ ಸರ್ಕಸ್ ಮಲ್ತ ಆಂಡ್ ಇತ್ತ ನಮ್ಮ ಬರೋದು ಜೈ ಕೊಟ್ಟು ಸೊ ಮಸ್ತ್ ಎನರ್ಜಿ ಅಂತೂ ಬೋರ್ಡ್ ಹಾಪನು ಸೊ ಯಾನಂತೂ ಫುಲ್ ಎನರ್ಜಿ ಇಲ್ಲ ನಿಖಿಲಾವೇ ಎನರ್ಜಿ ವೆಲ್ಕಮ್ ಅಂತನಗ ನಮ್ಮ ಜೈ ಟೀಮ್ ರೂಪೇಶನ ಇರ್ನಮಿತ್ತು ದಾದನ ಕುಡ್ಲದಕ್ಕೆ ಒಂಚೂರು ಬೇಜಾರುಂಡಿ ಈರು ಎಲ್ಲಂಜಿ ನವಂಬರ್ 14th ದಾನಿ ಫಿಲ್ಮ್ ರಿಲೀಸ್ ಮಂತಂದುಳ್ಳರಿಗೆ ದಾದನ ಪರ್ಟಿಕ್ಯುಲರ್ ರೀಸನ್ ಉಂಡ ಬೇಜಾರು ಬೇಜಾರಿತ್ತು ಇನ್ನು ಕ್ಲಿಯರ್ ಮಾಡ್ಬೇಕು ಬೇಜಾರು ರಾಯಗೊಂದು ಗೊತ್ತು ಜನ ನವಂಬರ್ 14th ಒಂಜಿ ಏನೇ ಪ್ಲಾಯ್ ಗೋವಿದ್ 5 ಗೊತ್ತಾನೆ 23 14 5 ಇಂಚ ಸೀಕ್ರೆಟ್ ನಮ್ಮ ರಿಲೀಸ್ ಅಲ್ಲ ಓಕೆ ಅಂಚ ಒಂಜಿ 14 ಅನ್ನ 5 ನಂಬರ್ ಓಕೆ ನನ್ನ ಬರ್ತ್ ಡೇಟ್ಲ 14 ಓಕೆ ದೇವರು ಇಂಚ ಮತ್ತೊಂಚೂರು ಜಾಸ್ತಿ ನಮ್ಮನೆ ಜಾತಕದ ವಯಸ್ಸೆಲ್ಲ 14 ಕೂಡ್ದು ಬರ್ತೇನೆ ఒక థియేటర్ సెటప్ ఉంటున్నాక ನಮ್ಮ ಇತ್ತಿ ರೆಡ್ ಡೇಟ್ ಒಂಜೆ ಡಿಸೆಂಬರ್ 5ಕ್ಕೆ ಬರೋಡು ಈ ಜನ ನವಂಬರ್ 14ಕ್ಕೆ ಬರೋಡು
ಮಾತ ಸೆಟಪ್ ತೂನಾಗ ನವೆಂಬರ್ 14 ವಾಸ್ ದ ಆಪ್ಟ್ ಡೇಟ್ ಬೊಕ್ಕೊಂಜಿ ಮಕ್ಕಳ ದಿನ ವಿಷಯ ಇತ್ತ ಎಂಕ್ ಯಾನ್ ರಡ್ ರೀಸನ್ ಉಂಟು ಒಂಜಿ ಕುಡ್ಲದಕ್ಲೆ ಬೇಜಾರ್ದಾದ ಪಂಡ ನವೆಂಬರ್ 14th ಓಕೆ ಅವು ನೆಕ್ಸ್ಟ್ ಪಾತ್ರಿಗ ಈ ಮೂವಿ ಗಿರ್ಗಿಟ್ ಆದಪ್ಪು ಸರ್ಕಸ್ ಗಮ್ಚಲ್ ಪ್ರತಿಯೊಂಜಿಟ್ಲ ಕಾಮಿಡಿ ಕೊಡ್ತಾರೆ ನೀಟ್ ಮಸ್ತ್ ಕಾಮಿಡಿ ಕಮ್ಮಿ ಉಂಟು ಬಂದಿದ್ದಾರೆ ಅಂದ ಅದೇ ಇತ್ತ ಯಾಕೆ ತೂತಿನ ಇತ್ತ ಟ್ರೇಲರ್ ತುನವಂತ ಕ್ಲಿಯರ್ ಆದಪ್ಪು ದುಂಬು ನಮ್ಮ ದಾದ ಒಂದು ಇಂಥ ಪಂಡ ಡಿಫ್ರೆನ್ಸ್ ಬಂತು ದುಂಬು ನಮ್ಮ ಕಾಮಿಡಿ ಎಂಟರ್ಟೈನರ್ ಮಲ್ತೊಂದಿತ್ತ ಇತ್ತು ನಮ್ಮ ಕಾಮಿಡಿ ಎಂಟರ್ಟೈನರ್ ಮಲ್ತೊಂದಿದ್ದ ಒಂಜಿ ಪರ್ಫೆಕ್ಟ್ ಡೆಪ್ತ್ ಉಪ್ಪುನಂಚಿನ ಒಂಜಿ ಸ್ಟೋರಿ ಲೈನ್ ಪತ್ತೊಂದು ಒಂಜಿ ಸಿನಿಮಾ ಮಲ್ತೊಂದಿಲ್ಲ ಆಂಡ ಎಂಟರ್ಟೈನ್ಮೆಂಟ್ಗೆ ದಾಲ ಕಮ್ಮಿ 80% ಆಫ್ ದ ಮೂವಿ ಇತ್ತ ಸುಮಾರು ದಿಕ್ಕಡು ಪ್ರೀಮಿಯರ್ಸ್ ಆಂಡ್ ಇದೇ ಬಣ್ಣ ಮಾತೆಲ್ಲ ಬಂದ್ಬಿಟ್ಟು ಎಲ್ತಿ ಬಚ್ಚಿನಂಗೆ ಬಂಜಬೇನ ಅಂಡ್ ಸೊ ಕಾಮಿಡಿ ಡೆಫಿನೆಟ್ಲಿ ಕಾಮಿಡಿ ಆಯ್ತಂದ್ರೆ ಎಂಟರ್ಟೈನ್ಮೆಂಟ್ 80% ಡೆಫಿನೆಟ್ಲಿ ಉಂಟು ಬಟ್ ಆ ಸ್ಟೋರಿ ಲೈನ್ ದುಂಬು ನಮ್ಮ ಸ್ಟೋರಿ ಲೈನ್ ಅಂತ ಫನ್ನದೇ ಒಂದಿತ್ತ ಬಟ್ ಸ್ಟೋರಿ ಲೈನ್ ಒಂಚೂರು ಸ್ಟ್ರಾಂಗ್ ಮಲ್ದ ಸೊ ಓವರ್ ಆಲ್ ತೋನಾಗ ಇಟ್ಸ್ ಅ ವೆರಿ ಹ್ಯೂಜ್ ಸಬ್ಜೆಕ್ಟ್ ವಿತ್ ದ ಎಂಟರ್ಟೈನ್ಮೆಂಟ್ ಆಕ್ಚುಲಿ ಏರಾ ಫೇಕ್ ನ್ಯೂಸ್ ವೈರಲ್ ಮಂತೊಂದು ಕಾಮಿಡಿ ಸೊ ಕಾಮಿಡಿ ಉಂಟು ನಮ್ಮ ಜೈಟ್ ಆ ಕಾಮಿಡಿಗೆ ನಮ್ಮ ಜೈ ಉಂಟು ಕುಡಿಯಿಂದ ಅದು ಬಂಡ ನವೆಂಬರ್ 14th ಆ್ಯಕ್ಚುಲಿ ದಾದಿಗೆ ಬನ್ನಿ ಬಂಡ ಎಂಕಲ್ ಆ್ಯಕ್ಚುಲಿ ಇವೆಂಟ್ ಇತ್ತು ನವೆಂಬರ್ 14 ಕಾಂಡೆ ಎನ್ನ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆದ ಟೀಚರ್ ಬಂದಿತ್ತು ಒಂಜಿ ಸಭಾ ಕಾರ್ಯಕ್ರಮ ಉಂಟು ಆಗ ಬೈಯಾಗ ಒಂಜಿ ಜೋಕುಲ್ನ ಡ್ಯಾನ್ಸ್ ಮಾತುಂಡು ರಾತ್ರಿಗೆಲ್ಲ ಒಂಜಿ ಗೆಟ್ ಟುಗೆದರ್ ಪಾರ್ಟಿ ಮತ್ತು ಅಪ್ಪಂಡ ಅವು ಒಂಚೂರು ವೀಕೆಂಡ್ ಪ್ಲಸ್ ರಜೆ ಇತ್ತು ನಡೆದವ ಸೊ ಹಿಂಗೆ ಬರ್ರೆಲ್ಲ ಬಂಗ ಆಗ್ಬಿಡಿ ಎಂಚಿನ ಪ್ಲಾನ್ ಉಂಡು ಅక్కడ ಮಾತಲ್ಲ ಇದೊಂದು ಥಿಯೇಟ್ರಿಗೆ ಬಲೆ ಥಿಯೇಟರ್ ಪ್ಲಾನ್ ಮಾಡ್ರೆ ಬೆಸ್ಟ್ ಸೊ ಅಂಚದ ನವೆಂಬರ್ 14 ಏರ್ಲ ಮಿಸ್ ಮಲ್ಪರ್ ಬಲ್ಲಿ ಖಂಡಿತ ಮಲ್ಪರಲ್ಲಿ ಯಾಕಂದ್ರೆ ನಮ್ಮ ಒಂಜಿ 2 ವರ್ಷದ ಒದ್ದಾಟ ಮಲ್ತೊಂದು ಅಥವಾ ನಮ್ಮ ತರೆಡ್ದು ಮಿತ್ತದ ಬಜೆಟನ್ನು ಪಾಡೋದು ನಂಗೆ ಗೊತ್ತುಂಡು ಒಂದು ತುಳು ಟು ಎತ್ತು ಮಲ್ಲ ಸೂಪರ್ ಹಿಟ್ ಬ್ಲಾಕ್ ಬಸ್ಟರ್ ಆಂಡಲ್ಲ ಈತ್ ಬಜೆಟ್ ರಿಕವರ್ ಮಲ್ಪರ ಆಪುಜಿಂದ ಗೊತ್ತಿತ್ತದಿಲ್ಲ ಆತ್ ಮಲ್ಲ ಬಜೆಟ್ ಪಾಡ್ದು ಒಂಜಿ ಕ್ವಾಲಿಟಿ ಸಿನಿಮಾ ಮಲ್ಪಡೋದು ಮಲ್ದ ಸುನಿಲ್ ಶೆಟ್ಟರ್ ನಂಚಿನ ಆ್ಯಕ್ಟರ್ ಒಂಜಿ ತುಳು ಸಿನಿಮಾ ಫಸ್ಟ್ ಟೈಮ್ ಮಲ್ತೊಂದಿಲ್ಲ ಇಂಚ ಉಪ್ಪುನಾಗ ಎಲ್ಲ ದುಃಖ ಅಂದು ಆಡಿಯನ್ಸ್ ಬಂದಿರ ನಾ ಬಹುಶಃ ಬೊಕ್ಕ ಇಂಚಿನ ಪ್ರಯತ್ನ ಯಾನಂದತ್ತು ಏರ್ಲ ಆ ಧೈರ್ಯ ಮಲ್ಪಾರ ಪ್ರಯತ್ನ ಮಲ್ಪಾರ ಕರೆಕ್ಟ್ ಓಕೆ ನಮ್ಮ ಆ್ಯಕ್ಚುಲಿ ನಾವು ಏನು ಬೈದೀನಿ ಫಿಲ್ಮ್ದ ಒಂಚೂರು ರಿವ್ಯೂ ಆ್ಯಂಡ್ ಎಕ್ಸ್ಪೀರಿಯನ್ಸ್ ಇಂಚೂನು ಪಾತಾರೆ ಬಟ್ ಪ್ರೋಗ್ರಾಮ್ದ ಸ್ಟಾರ್ಟಿಂಗ್ ನಮ್ಮ ಇಂಟ್ರೊಡಕ್ಷನ್ ದಾರದೆ ತೊಂದಿಜ ಯಾನ್ ಇತ್ತ ಪ್ರೆಸೆಂಟ್ ಆ್ಯಂಕರ್ ಅದಪ್ಪ ನಮ್ಮ ಟಿವಿ ಬಟ್ ಬೇರೆ ತುಂಬುರ್ದ ಕೆಲ ಆ್ಯಂಕರ್ ಸೊ ಇನ್ನಿತ್ತ ಪ್ರೋಗ್ರಾಮ್ದ ಯಾನ ಇಂಟ್ರೊಡಕ್ಷನ್ ಇತ್ತಲ್ಲ ಆ್ಯಂಕರೇ ಅಣ್ಣ ಇತ್ತ ನಮ್ಮ ಒಂದು ಕಮ್ಮಿ ಲೆಪ್ಪು ಶಿವಲಡ ಓದಿ ಪರಡ ನಮ್ಮ ಟಿವಿದ ಲೆಪ್ಪು ಸೇರಿ ಪನ್ನ ಯಾನುಲ್ಲೇ ಬಂದತ್ತು ಯಾರು ಬರ್ವೇರಿ ಓಕೆ ಇತ್ತದ ಇರ್ನ ಸ್ಟೈಲ್ ದುಂಬದ ಲೆಕ್ಕ ಒಂಜಿ ಇಂಟ್ರೊಡಕ್ಷನ್ ನಾನು ವಾಯ್ಸ್ ಬೋತುಂಡು ದುಂಬವೇ ನಮ್ಮ ಟಿವಿ ಅಂಕ ಒಂಜಿ ಮಲ್ಲ ಬೇಸ್ ತಿಕ್ಕಾರೆ ನಮ್ಮ ಟಿವಿ ಮಲ್ಲ ಕಾರಣ ನಮ್ಮ ಟಿವಿ ಬೇಸ್ ತಿಕ್ಕಾರೆ ನಮ್ಮ ಟಿವಿ ಒಂಜಿ ಡೈಲಾಗ್ ಮಸ್ತ್ ಫೇಮಸ್ ಅದು ಜನಕುಲ್ ಬೊಕ್ಕ ಅವೊಂಜಿ ಪಲ್ಲೆ ಅಂತ ಹೋದು ಅವು ಮಸ್ತ್ ಹಿಂಗೆ ಸಪೋರ್ಟ್ ಮಾಡ್ತ ನಾವು ಒಂಚೂರು ಫಿಲ್ಮ್ ಬಿಸಿ ಏನಿರ್ತಿತ್ತು ಯಾನ್ ಆ ಡೈಲಾಗ್ ಕಾಪಿ ಹಾಕೊಂಬಲ್ಲ ಪಲ್ಲೆ ಔಟ್ ಸೈಡ್ ಶೋಟ್ ಎಲ್ಲ ಯೂಸ್ ಬರ್ತದೆ ಬಟ್ ಇತ್ತು ಏರಿದ್ದಪ್ಪಗ ಬೈದಿನ ಮಾತು ಅಣ್ಣನಕ್ಲಿಗೆ ಅಕ್ಕನಕ್ಲಿಗೆ ಅಮ್ಮನಕ್ಲಿಗೆ ಆಂಟಿನಕ್ಲಿಗೆ ಅಂಕಲಕ್ಲಿಗೆ ಅಜ್ಜನಕ್ಲಿಗೆ ದೊಡ್ಡನಕ್ಲಿಗೆ ಚಿಕ್ಕಮ್ಮನಕ್ಲಿಗೆ ಮಲ್ಲಕ್ಲಿಗೆ ಎಲ್ಲಕ್ಲಿ ಇಲ್ಲದಕ್ಲಿ ಬರಿತಲ್ಲದಕ್ಲಿ ಮಾತಿರಗಲ್ಲ ಒಂಚನೆ ರೈಟ್ ಇಂಡಿಕೇಟರ್ ಪಾಡ್ದ ಲೆಫ್ಟ್ ತಿರ್ಗ ಒಂಚಿನ ಆಂಟಿ ನಕಲು ಲೆಫ್ಟ್ ಇಂಡಿಕೇಟರ್ ಪಾಡ್ದ ರೈಟ್ ತಿರ್ಗ ಒಂಚಿನ ಅಮ್ಮ ನಕಲು ಇಂಡಿಕೇಟರ್ ಪಾಡಂದ್ರೆ ರೋಡಿ ಬಲಿ ಬರ್ಪನಂಚಿನ ಅಣ್ಣ ನಕಲು ಇಂಡಿಕೇಟರ್ ಪಾಡದಲ್ಲಿ ಓಮೇಕ್ಲೆ ತಿರ್ಗ ಒಂದು ಸರ್ತ ಬೋಪನಂಚಿನ ಅಂಕಲ್ ನಕಲು ಮಾತಿರಗಲ್ಲ ಏನಿತ್ತು ಶೋ ಎನ್ನಗೊಂದು ರೆಕ್ಕೆ ಅಂತ ಕಾರು ಮತ್ತೆ ಆಡ್ ಮಾಡಿದ್ದಾರೆ ಸೊ ಎಕ್ ಫೈಲ್ ಅಜ್ಜಿ ಮಲ್ಲ ಹೋಪ್ ತಿಕ್ಕಂಡು ನಾನು ಆರ ಸಪೋರ್ಟ್ ಉಂಡು ನಮ್ಮ ಕುಲ್ಲದ ಪಾತ್ರೆ ಬರ್ತೀನಿ ನನ್ನ ಮಸ್ತ್ ಪಾತ್ರೆ ಉಂಡು ಒಂಚೂರು ದುಂಬಲ ಇರ್ತಾನೆ ಮೂವಿ ಓಕೆ ನವೆಂಬರ್ 14th ವಿಷಯ ಅಂತ ಸ್ಪೆಷಲ್ ಅದು ಕುಡ್ಲಡ್ ಮಸ್ತ್ ಚೇಂಜಸ್ ಕೊನಪ್ಪ ಅಂದಿರು ಟ್ರೈಲರ್ ಎಂಡ್ ಕೊಡ್ತಾರೆ ದಾದ ಚೇಂಜಸ್ ಆಗ್ತದೆ ಯಾನು ಖಂಡಿತ ಆ ಉದ್ದೇಶ ಪನ್ಪುನತ್ತೆ ಪಣ ಯಾನ್ ದಾದನ ಯಾನ್ ಚೇಂಜ್ ಕನ್ನ ಯಾನ್ ಇರ್ಲತ್ತೆ ಫಸ್ಟ್ ಆಫ್ ಆಲ್ ಒಂಜಿ ಸಿನಿಮಾ ಮೇಕರ್ ಆ ಏತೆ ಮಲ್ಲ ಅದು ಪಡ್ ಬಟ್ ಎನ್ನ ಎಕ್ಸ್ಪೀರಿಯನ್ಸ್ ಪನ್ಪುನ ಎಂಕ್ಲ ಪ್ರತಿ ಸಿನಿಮಾಲ ಒದ್ದಾಟ ನಮ್ಮ ಫೋಕಸ್ ಉಪ್ಪುನ ಈ ಸಿನಿಮಾ ಎಡ್ಡೆ ಆವಡು ಈ ಸಿನಿಮಾ ನನಾತು ಜಾಸ್ತಿ ಜನಕ್ಕೂ ತೂಗೋಡು ఒక ఇండస్ట్రీని బదలావಣೆ మల్పున ఇండస్ట్రీని చేంజ్ మల్పున ಆತ ಮಲ್ಲ ವ್ಯಕ್ತಿ ಎತ್ತಾನ ಫಸ್ಟ್ ಆಫ್ ಆಲ್ ಆತ ಕೆಪಾಸಿಟಿ ನಮ್ಮ ಹೆಜ್ಜಿ ನಮಕ್ ಮಲ್ಪರಾಪುನ ಒಂಜಿ ಬೇಲದಾದ ಪನ್ನಾಗ ಒಂಜಿ ಸಿನಿಮಾ ಐನ ಅಚ್ಚುಕಟ್ಟಾದ ಎಡ್ಡ ವರ್ಕ್ ಮಲ್ತದು ಅಥವಾ ನನ್ನ ಪ್ರಿಪೇರ್ ಆದ ಒಂಜಿ ಸಿನಿಮಾನ ಅಚ್ಚುಕಟ್ಟಾದ ಮಲ್ತದು ಜನಕ್ಕೂಲಿಗೆ ಮುಟ್ಟವನೇ ಭಾರಿ ಮಲ್ಲ ಒಂಜಿ ಸಾಧನೆ ಸೊ ನಮ್ಮ ಇಂಡಸ್ಟ್ರಿನ ಯಾನು ದಾದನ ಚೇಂಜ್ ಮಲ್ಪ ಅದನ್ನ ಯಾನು ಬದಲಾವಣೆ ಮಲ್ಪ ಯಾನು ಹೊಸ ಅರೆ ಆತ ಮಲ್ಲ ಜನ ಅತ್ಯಾನ ಅಂಡ್ ಅವು ಸಿನಿಮಾಗೆ ಐಟೊಂಜಿ ಡೈಲಾಗ್ ಲಾಸ್ಟ್ ಅದ ಬರ್ಕೊಂಡು ದ ಚೇಂಜ್ ಇಸ್ ಕಮಿಂಗ್ ವೆರಿ ವೆರಿ ಸೂನ್ ಅದು ಆ್ಯಕ್ಚುಲಿ ಇಂಡಸ್ಟ್ರಿಗೆ ಬಂತಿನತ್ತವು ಅವ ಎಂಚಲ ತೆತ್ತುನಲ್ಲಿ ಮೇ ಬಿ ಆ ಸಿನಿಮಾ ಎಡ್ಡೆ ಅನ್ನೋದನ್ನ ಜನಕ್ಕೂಲ ಏನು ತೆತ್ತುನಲ್ಲಿ ಬಟ್ ಅವು ಸಿನಿಮಾದ ಉಲ ಇಪ್ಪುನಂಚಿನ ಡೈಲಾಗ್ ಸಿನಿಮಾದ ಸಿಚುವೇಶನ್ಗೆ ಪನ್ಪುನಂಚಿನ ಯಾನು ಏರ್ಲಾದ ಇಂಡಸ್ಟ್ರಿನ ಚೇಂಜ್ ಮಲ್ಪರ ಯಾನು ಪ್ರಯತ್ನ ಬರೋಲಿ ಚೇಂಜ್ ಮಲ್ಪುನ ಜನಕ್ಕೂ ಸೊ ಅಕ್ಕಲ್ ಮಲ್ತಾರನ್ನ ಅಕ್ಕಲ್ ಪನೋಲಿ ದ ಚೇಂಜ್ ಇಸ್ ಕಮಿಂಗ್ ವೆರಿ ವೆರಿ ಸೂನ್ ಜನಕಲ್ ಒಂಜಿ ಕಮೆಂಟ್ ದಾದ ಪಂಡ ನವೀನ್ ಪಟೇಲ್ ಸರ್ ಬೊಕ್ಕ ನಮ್ಮ
ಅರವಿಂದ್ ಬೋಳಾರ್ ಅತಂಡ ಒಮಜೂರ್ ಮುಖ್ಯ ಮಾತ್ರ ನಮ್ಮ ಒಂಜಿ ಫ್ರೇಮ್ ತೂತ ಬಟ್ ಫಸ್ಟ್ ಟೈಮ್ ನಮ್ಮ ರೂಪೇಶನ್ನೇ ಕಾಪಿಕಾಡ್ ಮಾಸ್ಟರ್ನ ಈ ಒಂಜಿ ಫಿಲ್ಮ್ ಕೊನೊಂದುಲ್ಲೆ ಅವೊಂಜಿ ಮಸ್ತ್ ಹೋಪ್ ಈ ಮೂವಿಡ್ ಉಂಡು ಸೊ ಕಾಪಿಕಾಡ್ ಮಾಸ್ಟರ್ನಲ್ಲ ಆ್ಯಂಡ್ ನಮ್ಮ ರೂಪೇಶನ್ನಲ್ಲ ಎಂಚುಂಟು ಪಾತ್ರೆ ಕತೆ ಮಾತ್ರ ಅವೇ ಕಾಪಿಕಾಡ್ ಸರ್ನು ಎನ್ನ ಸಿನಿಮಾಡ್ ಒಂಜಿ ಆ್ಯಕ್ಟ್ ಮಲ್ಪಡೊಂದು ಭಾರಿ ಆಸೆ ದುಂಬುಡ್ದೆ ಇತ್ತು ನಾನು ಎನ್ನ ಆಲ್ಬಮ್ ಅನ್ಪುನಾಗ ಸಮೇತ ಪಾಪ ಬರ್ತದೆ ಒಂಜಿ ಸಾಂಗ್ ಫ್ರೀ ಆದ ಸಾಂಗ್ ಬಂದು ಪೋತಿತ್ತೇವೆ ದಾಯೆ ಇಂಚ ದಾಯೆ ಅಂದೆ ಅವ್ರು ದುಂಬುಡ್ದೆ ಸಪೋರ್ಟ್ ಮಲ್ದಿರು ಪಾಪ ಬಟ್ ಎಂಕದಾದಂದು ಬನ್ನ ಎನ್ನ ಏಪಲ ಒಂಜಿ ಆರ್ಟಿಸ್ಟ್ ಬೋರ್ಡು ಎಂಗೆ ಪಾತ್ರ ಕ್ರಿಯೇಟ್ ಮಲ್ಪರೆ ಎನ್ನಡ್ದು ಆಪುಜಿ ಒಕ್ಕಡವರಿ ಬರ್ಪೆ ಎಂಗೆ ಅವು ತರಗೆ ಬರ್ಪುಜಿ ನಮ್ಮ ಏಪಲ ಬರೇ ಒಂದು ಉಪ್ಪುನಾಗ ಒಂದು ಕ್ಯಾರೆಕ್ಟರ್ ಅರವಿಂದ್ ಅಣ್ಣಗೆ ಸೂಟ್ ಆಪುಂಡು ಒಂದು ಕ್ಯಾರೆಕ್ಟರ್ ಭೋಜಣ್ಣಗೆ ಸೂಟ್ ಆಪುಂಡು ಒಂದು ಕ್ಯಾರೆಕ್ಟರ್ ನವೀನ್ ಅಣ್ಣಗೆ ಸೂಟ್ ಇಂಚ ಬರೇ ಉಪ್ಪು ನಮ್ಮ ಈ ಸಲ ಬರೇನಾಗನೇ ಒಂಜಿ ಪಾತ್ರ ಒಂದು ಪಾತ್ರ ಕಾಪಿಕಾಡ್ ಸರ್ ಮಲ್ತರ ಸೂಪರ್ ಒಂದು ಅಂಚ ಬತ್ತು ಮೈಂಡಿಗೆ ಸೊ ತುಲೆ ಕೂಡ್ದು ಬತ್ತು ನಾವು ಮಾತಲ್ಲ ಕಾಪಿಕಾಡ್ ಮಾಸ್ಟ್ರ್ ಈ ಸಲ ನಮ್ಮ ಸಿನಿಮಾಡ್ ಮಲ್ಪುನಂಚಿನ ಪಾತ್ರ ಅವ ಸಿನಿಮಾದ ಒಂಜಿ ಗ್ರಾಫ್ನು ಲಿಫ್ಟ್ ಮಲ್ಪುನಂಚಿನ ಪಾತ್ರ ಸೊ ಆ ಟೈಪದ ಪಾತ್ರ ತೂನಾಗ ಇತ್ತೆ ದಾದ ಎನ್ನದಿರು ಅವು ಬೇತನೇ ಫೀಲ್ ಕೊರ್ಪುನಾಗಲಿ ಸಿನಿಮಾಗೆ ಬಂದಾಗ ಸೊ ಟ್ರೇಲರ್ ಟೀಸರ್ ಏಪಲ್ಲ ನಮ್ಮ ತೋಜವನೊಂಜಿ ಆಪುನೊಂಜಿ ಇದು ಟ್ರೇಲರ್ ತೂನಾಗ ಪನ್ಪೇರು ಸಿನಿಮಾನೇ ತೋಜಾದ ಬಟ್ ಅಕ್ಕಲ್ ಟ್ರೇಲರ್ ಒಂದು ಪುನಃ ಕತೆ ಬೇತೆ ಸಿನಿಮಾದಲ್ಲಿ ಪುನಃ ಕತೆ ಆಯ್ಕೆ ಕನೆಕ್ಷನ್ ಉಪ್ಪ ಆ ಟ್ರೇಲರ್ಗೆ ಬಟ್ ಅವ್ರು ಬೇತೆ ಕತೆ ಉಂಟು ಸೊ ಟ್ರೈಲರ್ ವ್ಯೂಸ್ ಕಮ್ಮಿ ಏಜಿ ಏಪಲ ಸಿನಿಮಾಡು ಈ ಚರ್ಚೆಲ್ಲ ಆವಡು ಒಂಜ ದಾದಾಲ ಒಂಜ ಆವಡು ಒಂಜ ನೆರೋಡು ಒಂಜ ಪುಗರೋಡು ಒಂಜ ದಾದಾಲ ಚರ್ಚೆ ಮಲ್ಪಡು ಅಪ್ಪಗನೇ ನಮ್ಮನ್ನು ಸೀರಿಯಸ್ ಆದ ದೆತ್ತೊಂದಿರೋದು ಅರ್ಥ ಸೊ ಈತ ನಮ್ಮ ಟ್ರೇಲರ್ದ ಬಗ್ಗೆ ಚರ್ಚೆ ಮಲ್ತೊಂದಿರೋ ಖುಷಿ ಬಟ್ ಟ್ರೇಲರ್ಡ್ ಎಂಗ್ಲೊಂಜಿ 30% ಮಾತ್ರ ಪಂತ ಬಟ್ ಐಟ್ ಟ್ವಿಸ್ಟ್ ಬೇತನೇ ಉಂಡು ಇತ್ತ ದಾದ ಇತ್ತ ತೂತರು ಇಟ್ ಇಸ್ ನಾಟ್ ದ ಸ್ಟೋರಿ ಎಟ್ ಆಲ್ ಅದು ನಮ್ಮ ರ್ಯಾಂಕರ್ ರಿವ್ಯೂ ಮಲ್ತಾರೆ ಸ್ಟೋರಿ ಅದು ನನ್ನ ರಿವ್ಯೂ ಮಾಡಿದ್ರೆ ಉಂಟು ಯಾಕಂದ್ರೆ ಓಟಿಟಿ ತೂಕ ಅಂತೀರಿ ಓಕೆ ಓಕೆ ರೂಪೇಶ್ ನನಗೆ ಆ್ಯಕ್ಚುಲಿ ಪೊಲಿಟಿಕಲ್ದ ಮತ್ತೆ ಇಂಟ್ರೆಸ್ಟ್ ಉಂಟು ಇರ್ತದೆ ಪಾಯರ್ ಇಂಟ್ರೆಸ್ಟ್ ಇದ್ದಿ ಬಟ್ ಪೊಲಿಟಿಕ್ಸ್ದ ಬಗ್ಗೆ ಇಂಟ್ರೆಸ್ಟ್ ಉಂಟು ಬಟ್ ಮಸ್ತ್ ಫಾಲೋ ಅಲ್ಪ ಹಿಂಗೆ ಏರು ಓ ಮಿನಿಸ್ಟರ್ ಆದುಲ್ಲೇರು ಒಂದು ಮತ್ತೆ ಭಾರಿ ಇಂಟ್ರೆಸ್ಟ್ ತೂಯಾರೆ ಸೊ ಅಕ್ಲೆ ಎಂಚ ವರ್ಕ್ ಮಾಡ್ತೊಂದುಲ್ಲೇರು ಅದು ನಾನು ವಿಧಾನಸಭೆದ ಒಂಚೂರು ಕಲಾಪನಾಗ ಒಂದು ದಾದ ಚರ್ಚೆ ಹಾಕೊಂಡು ಒಂದು ಇಂಟ್ರೆಸ್ಟ್ ಉಂಟು ಪಾಲಿಟಿಕ್ಸ್ಗೆ ಬರ್ರಿ ಇಂಟ್ರೆಸ್ಟ್ ಇದೆ ಪಕ್ಕಡ ನಂದು ಸಿನಿಮಾ ಇದು ಕೇಂಡಲ್ಲ ಹೆಂಗೆ ಪಡ ಅಟ್ಲೀಸ್ಟ್ ಒಂದೊಂದು ಪಕ್ಷದ ಬಗ್ಗೆ ಅಥವಾ ನಾನು ಆ ಪಕ್ಷದ ದಾದ ಅವೊಂದುಂಡು ಸ್ಥಿತಿಗತಿ ಅವೊಂದು ಫಾಲೋ ಮಾಡ್ಬೇಕು ಕರ್ನಾಟಕದ ಮುಖ್ಯಮಂತ್ರಿ ಯಾರು ಬಂದ ಸ್ವಲ್ಪ ಇಂಚ ಮಾತಾಗ ಶಾಲೆ ಹೋಗ್ತೀನಿ ಸಿದ್ದರಾಮಯ್ಯ ಸರ್ ಹತ್ತಿಂದ ಬಂದು ರಾಪಂಡ ಪಲ್ದುಕೊರ್ರೆ ಮಾತಿಚ್ಚು ಓಕೆ ದಾಯಿಗೆ ಪಂಡ ಪೊಲಿಟಿಕಲ್ ಒಂಚೂರು ನೆಟ್ ವಿಂಗ್ಸ್ ತೋಜೊಂದುಂಡು ಕಾಪಿಕಾಡ್ ಸಾರ್ಟನ್ ಒಂಜಿ ಪೊಲಿಟಿಷಿಯನ್ ಲೆಕ್ಕ ರೀಚ್ ಮಾಡ್ತಾರೆ ನಮ್ಮ ರಿಷಬ್ ಶೆಟ್ಟಿ ಆ್ಯಂಡ್ ರಕ್ಷಿತ್ ಶೆಟ್ಟಿ ಆ್ಯಂಡ್ ರಾಜ್ ಪಿ ಶೆಟ್ಟಿ ಆ್ಯಂಡ್ ಇತ್ತೆ ರಾಜ್ ದೀಪಕ್ ಶೆಟ್ಟಿ ಅవి ತೊಟ್ಟಿಗೂ ರೂಪೇಶ್ ಶೆಟ್ಟಿ ಮಾತು ಆರು ದಾದೆ ಒಂದು 6 ಅವ್ಳು ಪನ್ಪೇರು 666 ಅಂದು ಇತ್ತೆ ಐನ ಆಚಾರ ಯಾನ್ ಬಂದ್ಪುನ ರಕ್ಷಿತ್ ಶೆಟ್ಟಿ ಆದಪ್ಪು ರಾಜಬೀರ್ ಶೆಟ್ಟಿ ಆದಪ್ಪು ರಿಷಬ್ ಶೆಟ್ಟಿ ಅಕ್ಕಲು ಮಾತು ಹೋಲ್ಗೋತಾರೆ ಮೆತ್ತುಲ್ಲೇರು ಮಸ್ತ್ ನಮ್ಮ ತಿರುತ್ತು ಒಂಜಿ ಮೌಂಟೇನ್ ಪನ್ನಾಗ ನಮ್ಮ ಆ ಮೌಂಟೇನ್ ಕ್ಲೈಮ್ ಮಲ್ಪರ ಟ್ರೈ ಮಲ್ತೊಂದಿದ್ದೆ ಇದು ತಿರುತ್ತುಲ್ಲ ಆತೆ ಸೊ ಅಕ್ಕಲು ನಮಗೆ ಏಪಲ್ ಇನ್ಸ್ಪಿರೇಷನ್ ಏರಿ ರಾಜಣ್ಣ ಆದಪ್ಪು ರಿಷಬ್ ಶೆಟ್ಟಿ ನಾನು ಮಸ್ತ್ ಫಾಲೋ ಅಲ್ಪ ಅವ್ರನ್ನ ಮಾರ್ಕೆಟಿಂಗ್ ಸ್ಟ್ರಾಟಜೀಸ್ ಆದಪ್ಪು ಅವ್ರನ್ನ ಸ್ಪೀಡ್ ಆದಪ್ಪು ಅವ್ರ ಎನರ್ಜಿ ಆದಪ್ಪು ನನಗೆ ಮಸ್ತ್ ಫಾಲೋ ಅಲ್ಪ ಸೊ ಆದಪ್ಪು ರಕ್ಷಿತ್ ಶೆಟ್ಟಿ ಆದಪ್ಪು ಅಕ್ಕಲು ಮಾತ್ರ ಮಸ್ತ್ ಟಾಪ್ ಹುಡುಗ್ಲೇರು ನಮ್ಮನ್ನೆಲ್ಲ ಸ್ಟಾರ್ಟ್ ಮಂತೊಂದಿಲ್ಲ ನಮ್ಮನ್ನೆಲ್ಲ ಪ್ರೂವೇ ಮಲ್ದಿಜ ಆನ್ಸರ್ ಒಂಚೂರು ಕಾಂಟ್ರವರ್ಸಿ ಮೂವಿ ಮಾತ ಮಲ್ತೊಳ್ಳೆದು ಪಂಡ ಜಾಸ್ತಿ ವೈರಲ್ ಆಪುನಿ ಒಂಚೂರು ಕಾಂಟ್ರವರ್ಸಿ ಮಲ್ತಾನೆ ಮೂವಿದ ರೀಚ್ ಲೆಡ್ ಆಪುನಿ ಬಟ್ ಶೆಟ್ರಿ ನಮ್ಮ ಐ ಮೀನ್ ರೂಪೇಶ್ ಅನ್ನೇದು ಆದಿತ್ತನಾರ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಆ್ಯಂಡ್ ಕಾಮಿಡಿ ಮೂವಿ ಮಲ್ತೊಂದುಲ್ಲೆ ಅಂಚದಲ್ಲ ಅದು ಈ ಸಿನಿಮಾ ಇರೆಗ್ ಅದು ಕಾಂಟ್ರತುಲೆ ಏರು ಸಿನಿಮಾ ಅಂದ್ಪುನಾಗಲ್ಲ ಕಾಂಟ್ರವರ್ಸಿ ಅವನೊಂದು ಸಿನಿಮಾ ಬರೇ ಪೂಜೆ ಒಂಜಿ ಕರೆಕ್ಟ್ ಹೆಂಗೆ ಗೊತ್ತಿದ್ದಿಲ್ಲ ಒಂಜಿ ಫಿಲ್ಮ್ ಮೇಕರ್ ಏಪಲ್ಲ ಒಂಜಿ ಎಡ್ಡೆ ಸಿನಿಮಾ ಅಲ್ಪಗಂದು ಬರಪೆ ಅವು ಮಾತ್ರ ಥಾಟ್ಸ್ ಬರ್ತಾನೆ ಇರೆಗ್ ಎಡ್ಡೆ ಸಿನಿಮಾ ಅಲ್ ಬರ ಒಂದು ಆಯ್ತ ಮಿತ್ತೆ ಉಪ್ಪೆ ಒಯ್ನ್ ಬರೋಣ ಕಾಂಟ್ರವರ್ಸಿ ಅವು ಒಯ್ನ್ ಬರೋಣ ಪಬ್ಲಿಕ್ ಈ ಸಲ ನಮ್ಮ ಇಟ್ ಇಸ್ ನಾಟ್ ಎ ಕಾಮಿಡಿ ಎಂಟರ್ಟೈನರ್ ಅವೇ ಅನ್ಪರೊಂದಿಲ್ಲ ಇದು ಟ್ರೇಲರ್ ತುಯರ್ನ ಟೀಸರ್ ತುಯರ್ನ ಒಂಜಿ ಊರುಡು ಆಪುನಂಚಿನ ಒಂಜಿ ಪಾಲಿಟಿಕಲ್ ಸಿನಾರಿಯೋ ತಾವು ಇರ್ನ ಊರುಡ್ಲ ಅದುಪ್ಪು ಎನ್ನ ಊರುಡ್ಲ ಅದುಪ್ಪು ನಮ್ಮ ಮುಂದೆ ದಾದ ಪಂಡ್ರೆ ಪೋತಂದು ಪನ್ನಾಗ ಒಂಜಿ ರಾಜಕೀಯ ವ್ಯವಸ್ಥೆ ಅಂತ ಪನ್ನಾಗ ಇದು ಈರೊಂಜಿ ಲೀಡರ್ನ ಚೂಸ್ ಮಲ್ಪೋರು ಈರೊಂಜಿ ಲೀಡರ್ಗೆ ವೋಟ್ ಮಲ್ಪೋರು ಆ ಲೀಡರ್ ದಾದ ತಪ್ಪು ಮಲ್ತಿಲ್ಲ ಈರ ಆ್ಯಂಡ್ ಡಿಫೆಂಡ್ ಮಲ್ಪರು ಇಜ್ಜಿ ಮಾರ ಅವ ಅಂಚ ಮಲ್ತೀನಿ ಆ ಎರಡು ಪಂದೇ ಪೂಜೆ ಅದೇ ಮಲ್ದಿ ಬಕೆಟ್ ಜಾಸ್ತಿ ಬರ್ತಾವೆ ಅವ ಹೆಂಗೆ ಗೊತ್ತು ಅವು ಟ್ರೈಲರ್ನ ಕನೆಕ್ಟ್ ಮಾಡ್ಬೇಡಿ ಸೊ ಎನ್ನ ಮುಲ್ತ ಪಾಲಿಸಿ ಇದಂತ ಪನ್ನಾಗ ನಮ್ಮ ಪಾಲಿಟಿಕಲ್ ವ್ಯವಸ್ಥೆ ಇಂಚು ಪೂಡಂತ ಪನ್ನಾಗ ನಮ್ಮ ಆಯ್ಕೆ ಮನ್ಪುನ ಏರು ಲೀಡರ್ ಇಲ್ಲ ಅಕಲ್ ಸರಿ ಮಲ್ಪನಾಗ ನಮ್ಮ ಪ್ರೌಡ್ ಆದ ಬರೋಡು ಎಂಕಲ್ ಲೀಡರ್ ಒಂದು ಮಲ್ದಿರು ಮಾರ ಸಮಾಜ ಇನ್ ಕೇಸ್ ಅಕಲ್ ತಪ್ಪು ಮಲ್ತಿರ್ನಾಂಡ ಅಪ್ಪಗಲ ನಮ್ಮ ಅಕ್ಕಳ
ಪೋದು ಪನ್ಪುನಂಚಿನ ಧೈರ್ಯ ಬೋಡು ಸರ್ ಈರೊಂದು ತಪ್ಪು ಮಲ್ತೊಂದಲ್ಲ ಹೆಂಗ್ ಧೈರ್ಯ ಓಟ್ ಮಾಡ್ದಿಂದ ಕತ್ತೆ ಸರ್ ಒಂದು ಮಲ್ಪಲೆ ಈ ಬೇಲೆ ಮಲ್ಪಲೆ ಸರ್ ಇಂಚ ಮಲ್ಪಾಡೇನು ಪನ್ಪುನ ಒಂಜಿ ಧೈರ್ಯ ಬೋಡು ಮಾತೆಗ್ಲ ನಮ್ಮ ಜೈ ಪನೊಂದು ಕುಲ್ಲುಂಡ ವ್ಯವಸ್ಥೆ ಇಂಚ ಆಪುಂಡು ಅತಂದಾಂಡ ಆ ಸಿಂಹ ಬಿಟ್ಟು ಪನ್ಪುನಂಚಿನ ಒಂಜಿ ನಮ್ಮ ಊರ್ದಾದುಂಡು ಅವಳು ಸತ್ಯ ಪನ್ಪುನಂಚಿನ ಒಂಜಿ ಕ್ಯಾರೆಕ್ಟರ್ ಒರಿ ಆಯನ ಒಂಜಿ ರೋಲ್ ಮಾಡೆಲ್ ಆದುಪ್ಪುನಂಚಿನ ಲೀಡರ್ಗೆ ಜೈ ಪನೊಂದು ಪೋನಾಗ ఆయన కార్ద బుడకు సమస్య పడినాక ఇంచ రివోల్ట్ ఆపేది పన్పునంచినవే ಥ್ರೆಡ್ ಸ್ಪೆಷಲಿ ನಮ್ಮ ಬಾಲಿವುಡ್ದು ಕೋಸ್ಟಲ್ ವುಡ್ಗೆ ನಮ್ಮ ಸುನಿಲ್ ಶೆಟ್ಟಿ ಬೈದೇರಿ ಸೊ ಸುನಿಲ್ ಅನ್ನ ಮಸ್ತ್ ಟೈಮ್ ಹಿಡ್ಬೇಕು ತಗೊಂದಿರಲ್ಲ ಅಂದು ಪಂಡ ಕುಡ್ಲದಕ್ಕಲ್ಲ ಅವು ರೂಪೇಶ್ ಅನ್ನ ನೋಟು ಅವು ಪೆನ್ನೆಲಿಕ್ಕೆ ಅದಪ್ಪು ಅತಂದಾಂಡ ಜೈ ಮೂವಿದ ಪ್ರಮೋಷನ್ ಟೈಮ್ ಹಿಡು ಮಸ್ತ್ ಸಿಚುವೇಶನ್ ತಗೊಂದಿಲ್ಲ ಸೊ ಎಂಚ ರ್ಯಾಪಬಿಲಿಟಿ ಅಂಡ್ ಬಾಲಿವುಡ್ ಎನ್ನೊಟ್ಟು ಕರೆಂಟ್ ತುಪ್ಪುನತ್ತು ಯಾನು ಮೆಲ್ಲ ಸೈಡ್ ಬೋದು ಅರ್ನ ಬರಿಟ್ ಉಂತು ನಾತೆ ಯಾನು ಕೋಡೆ ಟ್ರೇಲರ್ ಲಾಂಚ್ ಇಡ್ಲ ಒಂಜಿ ಪಾತೆರ ಪಂಡೆ ಮಸ್ತ್ ಜನಕ್ಕೆ ಏನು ಹೋಯ್ತಾರೆ ಗಾಡ್ ಫಾದರ್ ಇರು ಉಳ್ಳೆ ಎನ್ನ ಜರ್ನಿದಲ್ಲ ಮಲ್ಲ ಹತ್ತಲ್ಲ ಎಟ್ಲೀಸ್ಟ್ ಇಡೇ ಮುಟ್ಟ ಬರ್ರೆ ಯಾನು ಕೋಡೊಂಜಿ ಪಾತೆರ ಪಂಡೆ ಟ್ರೇಲರ್ ಲಾಂಚ್ ಇಡು ಅದಂತ ಪಂಡೆ ಗಾಡ್ ಫಾದರ್ ಇಜ್ಜಿ ಬಟ್ ಗಾಡ್ ಆದ ಸುನಿಲ್ ಅಣ್ಣ ಬೈದೇರಿ ಸಿನಿಮಾಗೆ ಬಿಕಾಸ್ ಅವು ದೇವರು ಕೊರೋನಂಚಿನ ಮಲ್ಲ ಒಂಜಿ ವರ ಅಂತ ಬಂದ್ಬಿಟ್ಟು ಇಟ್ಸ್ ಡೆಸ್ಟಿನಿ ಅಂತ ಬಂದ್ಬಿಟ್ಟು ಯಾಕಂತ ಪಂಡೆ ಅರೆ ನಾನು ಮೀಟ್ ಆರೆ ಪೋತೀನಿ ಒಬ್ಬ ಒಂದು ವಿಷಯ ಅರೆ ಗೊತ್ತಿಲ್ಲಿದ್ದೆ ನಾನು ಸಿನಿಮಾದ ಬಗ್ಗೆ ಪಾತ್ರ ಪೋಂದಿಲ್ಲ ಎರಡ ಅಂತ ಅರ್ನ ಒಂದು ಶೂಟಿಂಗ್ ಸೆಟ್ಟೆ ನಾನು ತೆಗಿದ್ದೀನಿ ಅರೆಗೆ ಎನ್ನ ಕತೆ ಇಷ್ಟ ಅದು ಅರ್ನ ಕ್ಯಾರೆಕ್ಟರ್ ಅರೆಗೆ ಇಷ್ಟ ಅದು ಇನಿ ಫ್ರೀ ಆದ ಆ್ಯಕ್ಟ್ ಮಲ್ಪನದ ಒಟ್ಟಿಗೂ ಬ್ಯಾಂಗ್ಳೂರ್ಡು ಒಂಜಿ 10 ಮಲ್ಲ ಜನ ಜಂಗುಳಿ ಸೇರು ನಂಚಿನ ಒಂಜಿ ಈವೆಂಟ್ ಆವೋಡು ಆಡ ಯಾರು ಬರೋಡು ಅರ್ನ ಟೈಮ್ ಕೊರ್ದು ಒಂದು ಪಣ್ಣನದಾಂಡ ಆಯ್ತು ಒಟ್ಟಿಗೆ ಆರು ಇನಿಷಿಯೇಟಿವ್ ದೆತ್ತೊಂದು ಸಿನಿಮಾ ರಿವ್ಯೂಸ್ ತೂದು KL ರಾವ್ ಸರ್ಡ ಪ್ರಮೋಟ್ ಮಲ್ಪರ ಪನೊಂದುಲ್ಲೇರು ಅರ್ನ ಮಗಲೇಡ ಅರ್ನ ಮಗಟ ಮಾತ ಪ್ರಮೋಟ್ ಮಲ್ಪೊಂದು ಪನೊಂದುಲ್ಲೇರು ಪಂಡ ಒಂದು ಯಾನು ಎಕ್ಸ್ಪೆಕ್ಟ್ ಇತ್ತಲೇ ಏನೇನು ಒಂದು ರಿಯಾಲಿಟಿ ಆತು ಯಾನು ಅಂಚಿನದಲ್ಲ ಕನೆಕ್ಷನ್ ಇತ್ತಿನ ವ್ಯಕ್ತಿ ಅತ್ತೆ ಸೊ ಹೆಂಗೆ ಕೊಂಚ ದೇವರ್ಲೆ ಕಾರ್ ಬರ್ತದೆ ಸಪೋರ್ಟ್ ಬಂದೊಂದಿಲ್ಲ ಪನ್ನಾಗ ಬಹುಶಃ ಒಂದು ದೇವರನ್ನ ಒಂದು ಮಲ್ಲ ಆಶೀರ್ವಾದ ಫೈನಲ್ ಒಂಜಿ ಕ್ವಶನ್ ಇರ್ನ ಮಿತ್ತೆ ಹ್ಯಾಂಗೆ ಕೈ ಬಟ್ಟ ಸರಿ ಜೀರ ಬಾಡ್ಲೆ ಒಂಚೂರು ಬಿಲ್ಡಪ್ಪ ಒಂಚೂರು ಜಾಸ್ತಿ ಬಿಲ್ಡಪ್ಪ ಇರಡ ಪರ್ಸನಲ್ ಅದೊಂಜಿ ಕೇಂದ್ರಿತ್ತು ಹೆಂಗೆ ಮಸ್ತ್ ಬೇಜಾರುಂಟು ಬೇಜಾರು ಒಂಚೂರು ಜಾಸ್ತಿ ಉಂಟು ಒಂಜಿ ಬಲ್ಲ ಬೇಜಾರು ಎಲ್ಲ ಕಡೆ ಕೇಳೋಡಿತ್ತು ಈ ಕ್ವಶನ್ ಆಯ್ಬೇಕು ನಾನು ಅರಡನ ಕೇನ್ವೆ ಈ ಹೀರೋಯಿನ್ ಕಾಲಿ ಒಂಜಿ ಸಲ ತೋಜಾದ ಟ್ರೈಲರ್ ಹೌದಾಯಿ ಇರ್ನ ಮಾತ್ರ ಒಂಜಿ 10 ಸಲ ಫೇಸ್ ಮಾಡಿದ್ದಾರೆ ಯಾರು ಅರಡ ತೂಪಿಡು ಯಾಪ ಬರ್ಪಿರೋದು ವಿಷಯ ಏನಂತ ಬಂದಾಗ ಒಂಜಿ ಟ್ರೈಲರ್ ಕಟ್ ಅಂತ ಮನ್ಪುನಾಗ ಐತೆ ಒಂಜಿ ಎಡಿಟರ್ ಐತೆ ಅಲ್ಲಿ ಹಿಡ್ದು ತಂದು ಉಪ್ಪೇರು ಟ್ರೈಲರ್ ಕಟ್ ಅಂತ ಬಂದಾಗ ನಮಕ್ ದಾದನ ಒಂಜಿ ಕನ್ವೆ ಮಲ್ಪರಪ್ಪು ಸೊ ಇಟ್ ಈಸ್ ನಾಟ್ ಅ ಲವ್ ಸ್ಟೋರಿ ಅತ್ತೊಂದು ನಾನು ಎಂಗಲ್ ಕಾಪುನಿ ರೂಪೇಶ್ ಅನ್ನ ಪ್ರತಿ ಮೂವಿಡ್ಲ ಹೊಸ ಹೀರೋಯಿನ್ ಬರ್ತದೆ ಲವ ಕೊಂಚ ತೂವಲ ಎರಡು ಬೇತೆ ಅಲ್ಸ ಬರ್ತದೆ ಲವ್ ಡೆಫಿನೆಟ್ಲಿ ಉಂಡು ಒಂದೊಂಜಿ ಪೊಲಿಟಿಕಲ್ ಡ್ರಾಮಾಡ್ ಐತ ಉಲೈ ಒಂಜಿ ಆ ಲೈನ್ ಪೋಂದು ಪೊಕ್ಕಡೆ ಒಂಜಿ ಲವ್ ಸ್ಟೋರಿಯಿಂದ ಫೀಲ್ ಆವಂದೆ ಉಪ್ಪು ನಂಚನ ಒಂಜಿ ಬ್ಯೂಟಿಫುಲ್ ಲವ್ ಸ್ಟೋರಿ ಉಂಡಾಯ್ತು ನಮ್ಮ ಜಾಸ್ತಿ ದಾಯ ತೋಜಾದ ಅಂತ ಬಂದಾಗ ನಿಕ್ಲಿಂಚ ಪ್ರಶ್ನೆ ಕೇನೋಡು ಅರೆ ದಾಯ ತೋಜಾದ ಜನ ಅಪದ ಅಟ್ಲೀಸ್ಟ್ ಥಿಯೇಟರ್ ಅಲ್ಲ ತೂಯರ್ ಬರರೆ ಅದು ಹೆಂಗೆ ಸ್ಟ್ರಾಟಜಿ ಆಕ್ಚುಲಿ ಓಕೆ ಎಲ್ಲ ಜಾಸ್ತಿ ಹೀರೋಯಿನ್ ಅಲ್ಲಿ ಫುಲ್ ಇರ್ಬೋದು ಪಾತಿರಲ್ಲ ಅವು ಪಾತಾರೆ ಕ್ವಶನ್ ನಾನು ಅರಡನೇ ಪೋದು ಪಾತಿರು ಅರಡನೇ ಕೇನು ಆ್ಯಂಡ್ ಫೈನಲಿ ಮಾತೆಲ್ಲ ನವಂಬರ್ 14 ತಾನಿ ಎಂಕ್ ಇವೆಂಟ್ ಬಿಸಿ ಉಂಡು ಆಡಲ್ಲ ಬೇರೆ ಪಂದೆಗೋಸ್ಕರ ಜೈ ಎಸ್ ದಯ ಮಲ್ತದಾರ ಈವೆಂಟ್ ಏರು ಆರ್ಗನೈಸ್ ಮಲ್ದಾರು ಅರೆ ಕೊಂಚ ಪಿಕ್ಚರ್ ತೇರ ಅವಕಾಶ ಮಂತ್ ಕೊರಲೆ ಅರ್ನೊಟ್ಟಿಗೆ ನಿಕ್ಲ ಪೋಲೆ ಅದು ಒಟ್ಟಿಗೂ ನಮ್ಮ ಟಿ ವಿಯಿಂದ ಪಂಡದಾಂಡ ಎನ್ನ ಲೈಫ್ ಶುರುವಾತಿನ ನಮ್ಮ ಟಿ ವಿ ಯಾನು ಕುಡ್ಲಗ್ ಏಪ ಎಂಟ್ರಿ ಆಯ್ತು ಅಪ್ಪ ಹೆಂಗೆ ಕೊಂಚ ದಾದಾನೊಂದು ಮನ್ಪೋಡು ನಿಂತೇನೆ ದಾದ ಮಲ್ಪೋಡು ಅಂದ್ರೆ ಹೆಂಗೆ ಕೊಂಚ ಸಾಧಿ ತೋಜೇನೆ ನಮ್ಮ ಟಿ ವಿ ಸೊ ಶಿವಣ್ಣಗೆ ಆ್ಯಂಡ್ ಇಡೀ ನವೀನ್ ಅಣ್ಣಗೆ ಆ್ಯಂಡ್ ಇಡೀ ಟೀಮ್ಗೆ ನಾನು ಏಪಲ್ ಆಭಾರಿ ಅವು ಏನು ಬಾಯ್ಡ್ ಪಂಡೆಲ್ಲ ಪಂಡಿಜಿಲ್ಲ ಎನ್ನ ಏತೆ ಗ್ರೋತ್ ಇತ್ತಲ್ಲ ಫ್ಯೂಚರ್ಡ್ ಆಯ್ತು ಬೇಸ್ಮೆಂಟ್ ಒಂದು ಕೆಂಡ ನಮ್ಮ ಟಿ ವಿ ಥ್ಯಾಂಕ್ ಯು ಸೋ ಮಚ್ 6 ಪನ್ ಪಿರ ಬಂಡೆ ನವಂಬರ್ 14 ಕೆನಲ್ ಪ್ಲಾನ್ ಬರ್ಪೆ ಇವೆಂಟ್ಗೆ